V4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. So well, ಈತ್ನೇಟ ಒಂಜಿ ಬಾರಿ ಶೋಕ್ತ ಒಂಜಿ ಪರ್ಫಾರ್ಮೆನ್ಸ್ ತುಯರ್ ದಟ್ ಈಸ್ ಗೋ ಹಿಲ್ ಸಾಕ್ಷಿ ಬ್ಯಾಂಡ್ ಬೊಟ್ಟದು ವಾದ್ಯ ಉರ್ತದು ಬಾರಿ ಜಿಂಚಿ ಕಾಯಿನ ಕಾನ್ಸೆಪ್ಟ್ ಮಲ್ದೇರ್. ಸೊ ಮೊಕಲ್ನ ಎದುರು ಫೈಟ್ ಮಲ್ಬೇರೆ ಬರೊಂದುಲೇರ್ VNR ಗೋಲ್ಡ್ ಬಂಗಾರ್. ಸೊ ಬಂಟ್ವಾಳದ ಬಾರಿ ಎಡ್ಡೆ ಟೀಮ್. ಸೊ ಮೊಕಲ ಪರ್ಫಾರ್ಮೆನ್ಸ್ ನ ಬಾರಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ರೆಡಿ ಮಲ್ತು ಬೈದೇರ್. ಸೊ ವಾ ರೀತಿದ ಕಾಂಪಿಟೇಷನ್ ನಮ್ಮ ದುಮ್ಮದ ಟೀಮ್ ಕೊರ್ಪುನು ಪಂದಿತ್ತೆ ನಮ್ಮ ತುಯರನ್ಲ. ಸೊ ಜೋರಾಯ್ನ ಚಪಾಳೆ ಬಡದು ಲೆಟ್ಸ್ ವೆಲ್ಕಮ್ VNR ಗೋಲ್ಡ್ ಬಂಗಾರ್ ಬಂಟ್ವಾಳ್ ಆನ್ ದ ಸ್ಟೇಜ್. VNR Gold. ದೇವರೇ ಮೆನಿಂಚನೆ ಬಿಟ್ರೆ ಬಲ್ಲಿ ಎನ್ನ ಕಂಡನಿಗೆ ಫೋನ್ ಮನ್ಪೇನ್. ಹಲೋ ಓಲ್ಲರಿ ಏನ್ ಬೋಳರ್ ಅಡಿದ್ದೀಯ ಏನ್ ಬೇಲಡುಲ್ಲೆ ಶೇ ಬೋಳರ್ ಅತ್ತಿಯೇ ಓಲ್ಲರ್ಗೇನಿ ಏನ್ ಬೇಲಡುಲ್ಲೆ ಏ ಮೂಲಿ ರಿಜ್ಜನ್ನ ಪೊರ್ತುಡು ಬತ್ತಿದು ಒರಿಯೇ ನಾನು ಬತ್ತು ಅರಾದು ಬತ್ತಿ ನಾ ಬುಡಚ್ಚಿ ಗಟ್ಟಿ ಬತ್ತನು ಯಾನ್ಲ ಬತ್ತೋಡ ಅಂಚತ್ಯ ಆನ್ ಫಾರ ಬುಡಚ್ಚಿ ಗಟ್ಟಿ ಬತ್ತನು ಯಾನ್ ಬರ್ಪ ಇತ್ತ ಬರ್ಪ ಆವ ಯಾನ್ ಬಿಡ್ಬುಜಿ ಜಾನ ದೇವರೇ ಎನ್ನ ಮಾನನ್ ಒರಿಪೇರಿ ಮೂಲಿ ಏರ್ಲ ಇಜ್ಜೇರ ಓ ದೇವರೇ ಏರಂಡಲ ಬಲೆಪ್ಪ ಇವರ ಮತ್ತಿನದ ಕೂಡ ಬರ್ಪಣ ಸೆಕೆಂಡ್ ಚಾನ್ಸ್ ನಿಕ್ಕು ಸಣ್ಣಿ ಮೀರ ಏರ್ಲ ಇಜ್ಜೇರ ಓ ದೇವರೇ ಶಾಂತ ಒಂಜಿ ಕೈಟ್ ಲಾಟ ಕುಳೊಂಜಿ ಕೈಟ್ ಪಾಟ್ ಒಂತೆ ಚಾಪುಡಿ ಪಾಡಿಲೆ ನೀರು ಪೇರು ಸೇರಲೆ ಆ ಲೋಟ ಹಿಡ್ದು ಈ ಪಾಟೆಗ್ ಗಳಿಸಾದ ಮೈಪು ದೊಂಡೆಗ್ ಐನ ಪೇಪು ಆಯ್ನ ಮಂಡೆಗ್ ಬೆಚ್ಚ ಉಂಡಾ ಒಂಜಿ ಕೈಟ್ ಲಾಟ ಕುಳೊಂಜಿ ಕೈಟ್ ಪಾಟ್ ಅದೇ ಒರ ತೇತಿನ ತನ್ಯನ ಕೂಡ ಪಾಟೆ ಲೋಟ ಕರ್ಮ ನಿನ್ನ ಅನ್ನದೇ ಸರಿತಾ ಇದು ದಾದಂದು ಪನ್ಪುಣಿದೆ ಏರ್ಲ ಇಜ್ಜಂದಿನ ಪೊರ್ತುಡು ಬೇ ಬತ್ತದ ಏನ ಅರಾದು ಪತ್ತಿನಿದೆ ಕಲುವೆ ಓ ದೇವರೇ ಅನೇ ಸರಿತಾ ಆಯ ಅರಾದು ಪತ್ತಿನಾಗ ನಿಕ್ಕದಾದಂಡೆ ಸತ್ಯವನ್ಪೆ ಆಲ್ ಮನಿ ತೀಜಾಲೆ ಮನಿ ತೀಜಾಲ್ಗೆ ಅಂಚನೆ ಬಿಡ್ರೆ ಬಲ್ಲಿ ಪಾಡು ಎಂಗ ಬಚ್ಚಿನಿದೆ ಈ ಒಂದು ಪಾಡು ನನ್ನ ಬಗ್ಗು ನೋಡಿ ಚೆನ್ನಾಗಿ ಕೊಡ್ಪೇನ ಶಾಂತ వచ్చి పాడు ಶಾಂತ ಯಾನು ಶಾಂತ ಓಲಾ ಕೇಳಕೊಂಡತ್ತ ಏನು ಅಂದಿ ಮುಂದೆ ಈರಾ ಮುಂದೆ ದಾದಿ ಇರ ಕೋಲ ಅಂದೆ ಈ ದಾಯಿಗೆ ಇಚ್ಚಪುರ ಹಾಕದ ದಾಯ ಹಾಕದ ಅತ್ತೆ ಇದು ಕೆಕ್ಕಲ್ ತಿರುಗಿದಂಡಿಯೇ ಕೆಕ್ಕಲ್ ತಿರುಗಿ ನತ್ತ ಮಾಡ್ದ ಅಂಗಿ ಉಲ್ಟ ಮಾಡ್ದ ಆಮ ಸರಗಬಾರ್ದು ಐದು ನಾನು ಶಾಂತ ನೆಟ್ಟಿ ದೇವರನಾಜನ್ನು ತಪ್ಪುಜಿ ಎರಲ ಪಂಡ ನಂಬರ್ ದೇವರನಾಜನ್ ಉಳೈ ಪೋಯರ ಕಾರಣದಾದ ದಾದ ಶಾಂತ ಈ ಕೋಡರಾತ್ರ ಜೆಪ್ಪುನ ಗಂಡ ದಾದ ಬಂಡೈ ಸ್ವಿಚ್ ಆಫ್ ಮಾಡ್ದ ಬರಿ ಬಂಡೆ ಅವು ಸ್ವಿಚ್ ಆಫ್ ಅನ್ನೊಂದದ್ದಿ ಈ ಕೋಡರಾತ್ರ ಬಂಡ ಬರಿತೆಲ್ಲದ ಮಾಲಿಂಗೆ ಬೇಲೆಗೆ పోనగా ఆయన బొడిదిన అర్రాది పత్తది కిస్సు కొరిపోయింది పండుగాన పంతే ఇరువరాళ్ళ పత్తిదారా ఐకిని పోయిన కొనియారే ఓడి అడప
ಬನ್ನ ಬಕೋಡೆ ಅಂತೀನಿ ಏನನ್ ಪತ್ತೆರೆ ಬನ್ನತ್ತಿ ನಿಕ್ಕು ಬಂದವಂತನು ಅಂಚಿದೊಳಗೆ ಯಾವಿ ಇರ್ನ ನೆಟ್ಟಿ ಇನದಾಲ ತಪ್ಪಿച്ചಪ್ಪ ಇನದಾಲ ತಪ್ಪಿಚ್ಚಿ ಮಾತ ಮಲ್ತಿನಿ ಮೋಲು ಮೋಲು ಸಾಧಾರಣ ಸರಿತಾನ ಕೇರಳದ ಸರಿತಾನ ನಾಯರ್ ಮೋಲು ಅಂದದಿ ನಿನ್ನ ಬುದ್ಧಿ ಪುರ ಹೆಂಗ ಗೊತ್ತಿಜಿ ಬಂದೇನೇನಾ ದಾದ ಗೊತ್ತುಂಡು ನಿನಗೆ ದಾದ ಗೊತ್ತುಂಟು ದಾದ ಗೊತ್ತುಂಡು ನಿನ್ನ ಕಂಡನ ಇಜ್ಜಾನೆ ಕೊಡ್ತುಡು ಏರಾವರಿಗೆ ನಿನ್ನ ಇಲ್ಲಡೆ ಬರ್ಪೆಗೆ ಏರಿ ಏರ್ ಬೈದಿಂದೆವು ಏರು ಏರಿ ಏರು ಪ್ಲಂಬರಿ ನಂಬರ್ ಅವಾಗ ತಿಕ್ಕುದು ವಾಟ್ಸಪ್ ದ ನಂಬರ್ ಸಾಧಾರಣ ಅದೇ ಇಲ್ಲದಲ್ಲ ಕಮ್ಮಿ ದಾಲತ್ತವ ಯಾಂದಾದಮಲ್ತೆ? ಎಣ್ಣೆ ಸೇಯಿ ಪಣೊಚ್ಚಿ ಇಲ್ಲದಲ್ಲ ಕಮ್ಮಿ ದಾಲತ್ತೆ ನಿನ್ನ ಕಂಡ ನಿಜಂದ ಬರ್ತುಡು ನಿನ್ನೆಲ್ಲಡೆಲ್ಲ ಒರಿ ಬೈದಿಜೇನಾ ಏರಿ ಏರು ಏರಿ ಏರಿ ನಲ್ಲಗೆ ಏನೊಂದು ಬೈದೆ ಅಡ್ಡಪ್ಪೆ ಅವು ಅವು ಪಂಚಾಯತ್ ಮೆಂಬರ್ ವಾ ನಿಕ್ಕು ಪ್ಲಂಬರ್ ಬಾಲೆಗೆ ನಂಬರ್ ಒಟ್ಟಿಗೆ ನಂಬರ್ ತೆಗೆದು ಪುರ ಅಂದದಿ ಈ ಮಲ್ಲದಾಲ ಪಾತ್ಯಂತೆ ಬೊಡ್ಚಿ ಆ. ಈ ಕಾಲೇಜಿಗೆ ಪೋಂದುಪ್ಪನಾಗ ಏರ್ನ ನಾವು ಬೈಕ್ ಹಿಡಿದು ತಿರ್ಗೊಂಡಿತ್ತ ಏರ್ನದೆ ಏರ್ನ ಏರ್ನ ಅವು ಪುರಂದರೆ ಏರು ಪುರಂದರೆ ಪುಂಡೆ ಪುಂಡೆ ಪುಂಡತ್ತಿ ಅವ ಅಲ್ಲ ಮಿಂಡೆ ಬಂಡ್ರೆ ಬೈದಲ್ಲ ಅಲ್ಲಿ ಇಂಚಿನ ಹಾಲು ಬಾರಿ ನೋಡಿ ಅಲ್ಲಿಗೆ ದುಯ್ಯರ ಬಳಿ ಇಂಚಿನ ಅಂತದ 10 ದಾರ ಗೊತ್ತು ಜನ ಮಾಡ್ತೀನತ್ತ ಇರಿಗಿದ್ದೆ ಆಲ್ ಬನ್ನ ಪೂರ ಎನ್ನ ಮಿತ್ತು ಡೌಟ್ ಅತ್ತೆ ಡೌಟ್ ಅತ್ತೆ ಅಯ್ಯೋ ಪರಮಾತ್ಮ ಗುಲಿ ಪಡ್ಚಿ ಶಾಂತ ಗುಲಿ ಪಡ್ಚಿ ಶಾಂತ ಇರಿಗೆ ಎನ್ನ ಮಿತ್ತು ವಿಶ್ವಾಸ ಜೊತೆ ಇದನ್ನ ಕೆರ್ಲೆ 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 ಓಡೆ ಕೆರ್ಲೆ ಕೆರ್ಲೆ ಎನ್ನ ಕೇಕಲ್ ಬಂದ ಸೈಪುರ ಯಾನತ್ತ ಓಡೆ ಸೈಯರ್ಲು ಎಬೇ ಅಕ್ಲ ನಾಟಕ ರಟ್ಟಿ ಜಂತಲ್ಲ ನಿಗಲ ನಾಟಕ ಪೂರಂತೋಡು ಬರ್ತಿರಿತ್ತೆ ಎನ್ನ ಕಂಡನಿ ಬರ್ತನೆ ನಿಗಲ ಕಂಡನಿ ಬರಡಿದೆ ಕಂಡನಿ ಬರ ಅಲ್ಲ ಬರ್ತೀರ ಆರ್ ಬರ್ತೀರಲ್ಲ ಹೊತ್ತಿದ ದ್ವೇಷದ ಬೆಂಕಿ ರೋಷಾಗ್ನಿಜ್ವಾಲೆ ಉರಿದುರಿದು ಅಂಗಿ ಪರಿ ಬರಿದು ಸರಿತಾ ಅಂಗಿಂದ ಬರಿತಾಳ ಅವ ಎಲ್ಲಿ ಪಾತಿರ್ನಿ ಈ ಬರಿತಾಳ ಈ ಅವಳೆ ಒರಿತಾಳ ಅವಂದು ಯಾನ್ ಇಲ್ಲ ಅಲ್ಲಿ ಜಂತುಪ್ನಾಗ ನೀ ನಾನು ಅರದು ಬತ್ತಿನ ಏರು ಈ ದಾದಯ ಇತ್ತೆ ಬೊಂಡುಲ್ ಅರದು ಬತ್ತನ ದಾಲಾಪಜಿ ಕೇಸ್ ಪುಸ್ಕ ಅವತ್ತಿ ಆಯ್ತ ಬರೀತ ಅಂದೆ ಎನ್ನ ಬಡಿದಿನ ಅರದು ಬತ್ತನಾಗ ನಿನ್ನ ಕಂಡ ನೀ ದಾದ ಮಲ್ತೊಂತಿ ಆ ಯಾರಾದ್ರು ಬತ್ತೋ ಇತ್ತೆ ಅವನಿಗೆ ಗೊತ್ತು ಅರದು ಬತ್ತಿನ ಆಯನೇ ಶಂಕರ ನೆನಪಾಪ ನೆನ್ಕೋರ ಶಂಕರ ಈ ಶಂಕರ ಎಂತ ಅಂದು ನಿಕ್ಕ ನೆನ್ಪುಂಡ ದಾನ ನೆನಪಿಸಿದ ಒಂದು 2 ನಿಮಿಷ ತುಂಬಾ ತಾರದು ಬತ್ತನೆ ಅವತ್ಯ ನಮ್ಮ ಬಗ್ಗೆ ಎಲ್ಲಿ ಪುಣಗ ಎಂಚೆತ್ತ ಇಂಚೆತ್ತ ನಮ್ಮ ಎಲ್ಲಿ ಪುಣಗ ಇಂಚೆತ್ತ ನಿಕ್ಕ ನೆನ್ಪುಂಡ ಆನಿ ನಮ್ಮ ಒಂಜೆ ಚಟ್ಟಿನ ಅರ್ಜನ ಪಾಲು ಮಂತ್ ಪಾಡುಂತ ಒಂಜಿಕಾರ್ಗೆ ಯಾನ್ ಪಾಡುಂತ ಬೊಕ್ಕಂಜಿಕಾರ್ಗೆ ಈ ಪಾಡುಂತ ಹಂಗಂದು ಅವು ಕಲರ್ದ ಸಡ್ಡ್ಯೋ ಚಟ್ಟಿದ ಕಲ್ಲರತ್ತು ಆನಿ ನಮ್ಮ ಬೊಟ್ಟಿ ಕಂಡರ ಗೊಬ್ಬೊಂದಿ ಪುಣಗ ನಿಕ್ಕ ನೆನ್ಪುಂಡ ನಿಕ್ಕ ಯಾನ್ ಗೋಲಿ ಜನ್ನೆಗೆ 2 ಗೋಲಿ ಕೊರ್ದಿತ್ತೆ ಕವಿತ್ತಾರೆ ಎಂಡ ಉಂಡು ಉಂಡು ಗೋಲಿಂಡು ಯಾನ್ ಗೋಲಿನ ಮರತೀಜಿ ಈ ಗೋಲಿದ ನೆನಪುಂಡತ ಗೋಲಿದ ಮರನ ಮಾತ್ರ ಮರತ್ತೆ ನಿನ್ನ ಮರಲ ಯಾನಿಲ್ಲ ಅಲ್ಲಿ ಚಂದ ಪುಣಗ ಎನ್ನ ಬುಡದಿನ ಅರದು ಬತ್ತು ಅತ್ತ ಬುಟಾಯ ಅಂದಯ ಇಟ್ಟವಲೆ ನಿಕ್ ಅರದು ಬತ್ತನಾಗ ಯಾನ್ ಅರದು ಬತ್ತು ಏರು ಆಯ ಅರದು ಬತ್ತು ಏರು ನಿಕ್ ಅಂದಾಜ ಪೂಜ ಅವು ಹೆಂಗ ಗೊತ್ತಾಯ್ತಿ ಸುರು ಕಾಯಿ ಬತ್ತದ ಅರದು ಬತ್ತನಾಗ ಯಾನ್ ಈರೇ ಅರದು ಬತ್ತಿ ನಿನ್ನೆನ್ನಿನಿ ಆಯ ಅರದು ಬತ್ತನಾಗ ಮೂರನಿ ಶನಿವಾರ ಈರೋರ ರಾತ್ರಿ ಬತ್ತದ ಅರದು ಪತ್ತಿ ಇರತ್ತ ಅಂಚನೆ ಪತ್ತಿ ಶನಿವಾರ ಯಾನು ಊರ್ಡೆಜ್ಜನಿಯ ಅಪ್ಪಣ್ಣ ಮುರಳಿ ಶನಿವಾರ ಧಾರಾವಾಹಿ ಆ ಒಂದಿಪ್ಪನಾಗ ಅರದು ಬತ್ತೀನಿ ಇರತ್ತಾ ಆ ಒಂಜಿ ಧಾರಾವಾಹಿ ಆ ಒಂದಿತ್ತು ಒಂದು ಈ ಲಕ್ಷ್ಮೀ ಬಾರಮ್ಮ ದಾರ ಇದು ಹೋಯ್ತದ ಲಕ್ಷ್ಮೀ ಬಾರಮ್ಮ ದಾರ ಇದು ಹೋಯ್ತದ ಈ ಅಂತೆ ಏಳರ ಗಂಟೆಗೆ ಧಾರಾವಾಹಿ ಯಾಕೆ 7 ಗಂಟೆಗೆ ಧಾರಾವಾಹಿ ಬಾರ್ಲಾಕ ಅವನು 7 ಗಂಟೆ ಧಾರಾವಾಹಿ ಅವು ಲಕ್ಷ್ಮೀ ಬಾರಮ್ಮ ಮತ್ತ ಈ ಕೇಸ್ ನಿಂತೇನೆ ಬಿಟ್ರೆ ಅಲ್ಲಿ ಯಾರು ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಪ ಪೊಲೀಸ್ ಕಂಪ್ಲೇಂಟ್ ಅಲ್ಲ ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಕವನ್ನಾಗ ನಮ್ಮ ಬಿತ್ತಲ್ದ ಲಾಯರ್ ಬತ್ತಿ ಬರಡ್ ಯಾರು ಬರ ಲಾಯರ್ ನೆಂಕ್ಲ ಗುರ್ತೋದು ಆತ್ಮಲ ಯಾನಿಕ್ಕೆಲ್ಲ ಬಂದಿದ್ಯಾ
ನಿಕ್ಕಲ ಪಂತಿಯ ನಿಕ್ಕಲು ಒರಿ ಮಲ್ಪೊಚ್ಚಿ ನಿಕ್ಕಲು ಒರಿ ಮಲ್ಪುನ ನೀ ಬರ್ಚಿ ಅವು ವರಿ ಮಲ್ಪೊಚ್ಚಿ ಬಂದ ಮುಲ್ ಕುಡೋರಿ ಹೋಗುದೀನಿ ಒಂದು ನಿಮಿಷ ಬೊಕ್ಕ ಅನ್ಪೆ ಫೋನ್ ಪಾತಿರಂಗ ನಿನ್ನ ದಾದ ಮಾರ ಕಿರಿಕಿರಿ ಮಣ್ಣತ್ತ ವರಿ ಮಲ್ಪೊಚ್ಚಿಂದು ಯಾನ್ ದಾದ ಬನ್ನಿ ದಾದ ಬನ್ನಿ ಡೋಂಟ್ ವರಿ ಮಲ್ಪೊಚ್ಚಿಂದು ಅವು ಒರಿಯಾ ಅವು ವರಿ ಮಾರೆ ಈ ಹೆಂಗ್ ಸರಿ ಮಲ್ಪೊಚ್ಚಿ ಕುಡು ಅತ್ತೆ ನಿಂದ ಏಸ್ ಸರ್ತಿ ಬಂತೆ ಯಾನ್ ದಯ ಬೈದಿನ ಗೊತ್ತುಂಡ ನಿಂದ ಏಸ್ ಸರ್ತಿ ಬಂತೆ ಒಂಜಿ ಅರ್ಜಿ ಕಾನ ಆಫೀಸ್ ಕಾನ ಅಂತ ಬಂತಾನ ಬೈದನಿಗೆ ಅರ್ಜಿ ಕೊಡ್ತಾನೆ ಮಂಗ ಯಾನ್ ಬರ್ಪುಜಿ ಹೇಗೆ ಎನ್ನ ಅರ್ಜಿಗೆ ಯಾನ್ ಸೈನ್ ಮಾಡಿ ನೆಡ್ದು ಮುಕ್ಕುಟೋರಿ ಸೈನ್ ಮಾಡಿ ರಾಮ ದಾದ ಪನ್ಪ ಪುಣ್ಯಾತ್ಮ ರಾಮ್ಯತ್ ಸಂಕರಿ ಟೆನ್ಷನ್ ಬನ್ನಿ ನಾವು ಟೆನ್ಷನ್ ಇತ್ತೆ ಎಂಜಿನ ಮಣ್ಣಿನಿ ಅರವತ್ತು ಬತ್ತದೀನಿ ಅಂದು ಯಾನೊಂಜಿ ಬಿತ್ತುಳಂಜಿ ಲಾಯರ್ ಉಲ್ಲೆ ನೀಕೊಂಜಿ ಮಣ್ಣೆ ಬೆಚ್ಚದಾಯ್ ಬಿತ್ತುಳಂಜಿ ಲಾಯರ್ ಉಲ್ಲೆ ಅಮೀರ್ ಲಾಯರ್ ಪುಣ್ಯಾತ್ಮ ಲಾಯರ್ ಇಪ್ಪನಾಗ ದಯ ಮಣ್ಣೆ ಬೆಚ್ಚ ಈ ಕೇಸ್ ಜ್ಞಾನ ಇತ್ಯರ್ಥ ಮಲ್ಪೆ ಯಾರ ಬತ್ತಿನ ತೂತನ ಇಚ್ಚತ್ತ ಒಟ್ಟಾರೆ ವಕೀಲರೇ ಎಡ್ಡೆ ಹಾಕೊಂಡು ನಮ್ಮ ಪೊಲೀಸ್ ಸ್ಟೇಷನ್ ಕಂಪ್ಲೇಂಟ್ ಕೊರಂಡ ವರಾಂಡೆ ಪೆಟ್ಟು ಹಾಕದು ಉಲಾಯ್ ಮಾಡ್ಬೇರು ನಿಕ್ಲು ವಕೀಲರನ್ನ ಮುಜಿ ಸರ್ಟಿಫಿಕೇಟ್ ಎಡ್ಡೆ ಹಾಕೊಂಡು ಎಡ್ಡೆ ಹಾಪನು ಆತಿ ಅಂಕ ಸೈಡ್ ಈ ವಿಷಯನ ಯಾನ್ ಇತ್ಯರ್ಥ ಅನ್ಪೆ ಉಡಂಜಿ ಒವ್ವೇ ಕೇಸ್ ಅವಡು ಕೋರ್ಟ್ಗೆ ಪೊಂಡಲ ಸಾಕ್ಷಿ ಜಂದೆ ಓಲ ಇತ್ಯರ್ಥ ಆಪಿ ಸಾಕ್ಷಿ ದಕ್ಲು ಉಲ್ಲೇರ ಎಂಚ ಸಾಕ್ಷಿ ದಕ್ಲು ಉಲ್ಲೇರ ಅಕ್ಲು ಇತ್ತೆ ಮಂತ್ ಪೋಯ್ನಾತ್ರಿ ದಾದಾ ಅಕ್ಲತ್ತ ಗೋಹಿಲ್ ಸಾಕ್ಷಿ ದಕ್ಲು ಅಗ್ಲು ಗೋಹಿಲ್ ಸಾಕ್ಷಿ ಬಣ್ಣ ದಾದ ದಾದಾ ಕಣ್ಣಾರ ತುತ್ತನ ಕ್ಲಿಯರ್ ಅನ್ಲೋಲರ ಕಣ್ಣಾರ ತುತ್ತನ ಕ್ಲಿಯರ್ ಕಣ್ಣಾರೆ ತೂತಿನ ಏರ್ಲ ಉಲ್ಲೇರ ಪುಳಿ ಮುಂದೆ ಆಗಿಯ ಯಾನು ಕರೆಂಟ್ ಮೂಲ ಕೊರ್ನಿ ಮಾರೆ ಬಲ್ಬ್ ಬೊತ್ತು ನ್ಯಾ ಉಲಿಯ ನಿನ್ನ ಬಲ್ಬ್ ಸುರುಕೆ ಬೋತದ ನಿಮ್ಗೆ ಕರೆಂಟ್ ಕೊರ್ಪನ ಸೈಡ್ ಒಟ್ಟಾರೆ ಯಾರ ಬಲ್ಲಿ ಕಣ್ಣಾರ ತುತ್ತಿನಕ್ಲು ಬೋಡತ್ತ ಯಾನ್ ಕುಡಂಜಿ ಬಂಪೆ ಹೂವೆ ಕೋರ್ಟ್ ಆಯ್ತಿನ ತೊಂದರೆ ಅಜ್ಜಿ ಈ ಶಾಂತಂ ಪಾಪಂ ತುತಿ ಜನ ಯಾನ್ ಶಾಂತಂ ಪಾಪಂ ತೂತಿಜಿ ಬಕ ಕಲ್ಲಡ್ಕದ ಸಾಂತ್ರಮ್ಮ ಮುಂತೂತೆ ಅವತ್ಯ ಶಾಂತ ಪಾಪಂ ಅವು ದಾದಾಂಡಲ ಸತ್ಯ ಘಟನೆ ಅಂಡ ಐನ ಮರು ಸೃಷ್ಟಿ ಮಲ್ತ ತೋಜಿಪವರಿ ಅಪ್ಪಗ ಕಲ್ವೆ ಇರು ನಾಡ್ಬತ್ತೋಲಿ ಮರ ಸೃಷ್ಟಿ ಪುರ ಮಲ್ಪೆ ಏರಿ ಮರು ಸೃಷ್ಟಿ ಪಂಡೆ ದಾದ ಎಕಡ ఆయన ವಿಷಯನು ಕುಡರ ಮಲ್ ತೋಜಾವಡು ಕುಡರ ಮಲ್ ತೋಜ ಎಡ್ಡೆ ಹಾಕೊಂಡು ಮರು ಸೃಷ್ಟಿ ಕಲ್ವೇರೆಂದು ಗೊತ್ತಾಪನು ಈ ವಿಷಯ ನನಗೆ ಈ ಓಲಿತ್ತ ಯಾ ಬೇಲೆದವಳಿತ್ತೆ ಬೇಲೆದ ಓಲಿತ್ತ ಈ ವಿಷಯ ನಿಕ್ಕೆಂಚ ಗೊತ್ತಾಂಡು ಮೂಲ್ ಫೋನ್ ಬಂತು ಬನ್ನೆ ಫೋನ್ ಮಲ್ತಿ ಬಕ್ಕ ಬರ್ತೀನಿ ಫೋನ್ ಮಲ್ತಿ ಬಕ್ಕ ಬರ್ತೀನತ ಬಕ ಮೂಲ್ತದ ಸೈಪನ್ ಪಯ ಬೇಲೆಗೆ ಆ ಮರು ಸೃಷ್ಟಿಗೆ ಬೀಜ ಒಂದು ಬರ್ರೆ ಈ ತಾನಾಗ ಈರೋಲಿತ್ತಾರೆ ಯಾನ್ ಅಟಿಲ್ಲಿದ್ದೆ ಸೀದಾ ಬೋರ್ಡ್ ಕಟೀಲ್ಗೆ ಅಟಿಲ್ಗೆ ಎಂಜಿನ ಕೂತ ಬಜ್ಜಿ ಬರ್ರೆ ಅಟಿಲ್ಡಿ ಅಟಿಲ್ಡ್ ಸೀದಾ ಬೋರ್ಡ್ ಅಟಿಲ್ ಒಂದು ನಿಮಿಷ ಹೌದೇ ಅವು ಮರು ಸೃಷ್ಟಿಗೆ ಬೋರ್ಡ್ ಈ ತಾನಾಗ ಈರೋಲಿತ್ತಾರೆ ಸುರು ಉಲಾಯ್ ಬೋತಿನ ಯಾನತ್ತ ಓತಿನ ಈರತ್ತ ಸೀದಾ ಬೋರ್ಡು ಎಂಕಲ ಮರು ಸೃಷ್ಟಿ ಎಂಕಲ ಮರು ಸೃಷ್ಟಿ ನಾನು ಆಯ್ನಿದ ಬಕ್ಕ ಕೊರು ಸೃಷ್ಟಿ ಮಂಜಿ ಸಿದ್ಧ ಸಾಕ್ಷಿ ಓಲಜಿ ಯಾನ್ ಬರುಡ ಯಾನ್ ಅಂಚಿನ ಆತ್ ಅಂಚತ್ತಿ ಬಕ ಯಾನ್ ಬರುಡಗೇನಿ ನಿಕ್ಕು ಫೋನ್ ಬತ್ತನ ಪುಣ್ಯಾತ್ಮ ಇಜ್ಜಿ ಫೋನ್ ಬತ್ತಿ ಬಕ್ಕ ಬಲ ಪೋಸ್ ಪತ್ತಾಯ ಮಾರ ಅತ್ತಿ ಈತ್ ಮಾತಾನಗ ಹೀರೋಲಿತ್ತಾರೆ ಯಾನ್ ಕೊಟ್ಟಿದ್ದೆ ಮಗ ಮೂಲ್ ಮಣ್ಣು ತಿರ್ಪಣ ಬೋಲೆ ಕೋಟ್ ಅದನ್ ಇರು ಕೋಟು ಬಣ್ಣ ಮೂಲು ಅವು ಇತ್ಯರ್ಥ ಪೂಜಿ ಓ ರಾಮರಾಮ ಒಂದ್ ನಿಮಿಷ ಸರಿತಾ ಈ ದಾಯ ಒರಿತಾ ಮಾರ ಬಲ ಏನ್ ಬಾಬೆ ಎರಡಲ ಬಲೆಪ್ಪ ಎರಡಲ ಬಲೆ ಕರೆಕ್ಟ್ ಕಂಟಿನ್ಯೂಟಿ ಮರು ಸೃಷ್ಟಿ ಯಾನ್ ಗೊತ್ತಾಂಡ ಲಾಯರ್ ಆರು ಅವಡ್ ನೆಕ್ಸ್ಟ್ ಓಡ ಈ ಇಂಚ ಬಿದಾಯ ಬೈದಿನಿ ಈ ಇಂಚ ಬಿದಾಯ ಬೈದ ಸುರು ಯಾನು ಬೂರ್ದಿನು ಸುರು ಈ ಬೂರ್ದಿನಿ ಯಾನು ಬೂರಿ ಈ ದಾದ ಮಲ್ತೋ ನಿತ್ತವಳು ಅವು ಯಾಕಡೆ ಬೂರ್ದಿನ ಬಾಜನ ಅಟ್ಟಿ ಕಡ್ದು ಪಿರ ಪಾಡೋಚ ಹೌದೇ ಹಾಗೆ ಬಕ ಮರು ಸೃಷ್ಟಿಗೆ ಜನ ಸೇರ್ದ ಅಟ್ಟಿ ಕಟ್ಟೊಂದಿತ್ತ ಅಂಚ ಬಲ ಮೈದಾದ ಬಡಿ ಇಜ್ಜ ಅವಳು ಮೈದಾ ಬಡಿ ಪೇರ್ದ ಬಡಿ ಇತ್ತು ನಿಂಗೆ ಇತ್ತೆ ಪೂರ್ಣ ಯಾವತ್ತ ಇತ್ತೆ ಓ ದೇವರೇ ಎರಡಲ ಬಲೆಪ್ಪ ಎರಡಲ ಬಲೆ ನಿಕ್ಕೆ ಫೋನ್ ಬತ್ತನ ಪುಣ್ಯಾತ್ಮ ನಿಕ್ಕೆ ಫೋನ್ ಬತ್ತನ ಇಜ್ಜಿ ಒಂಜಿ ರಿಂಗ್ ಬತ್ತಿಲ್ಲ ಕಾನಿ ಎಂತ ತಾಯ ಸೈಪ ಮಾರ ಬರ್ಡಿ ಓ ದೇವರೇ ಎರಡಲ ಬಲೆ ಮನಿಪ್ಯ ಅತ್ತ ವಾಯಗ ಡೈಲಾಗ್ ಕಡೆ ಯಾನ್ ಬರ್ಪೆ ಅಂತ ಇತ್ತಿದ್ದಾನೆ ಮಣಿ ಪೂಜಾ ಯಾನಿತ್ತ ವಕೀಲರು ದೈಗ ಮನಿ ಪಂದಿನಿ ಕಾರಣ ಸರಿತಾ ಓಲ್ಲದೆ ಬಲದೆ ಒಂಜಿ ಕೈಟ್ ಲಾಟ ಕುಳೊಂಜಿ ಕೈಟ್ ಬಾಟ
சாப்புடி பாடுல நீர் பேருன்னு சேரல ஆலோட்டெடுத்து ஈ பாட்டுக்கு கடு சாதமாய் புதொண்டேகு ఆయన తేపు ఆయన మండేగి ಒಂದು ಚಾನಿ అందిచ్చా ಎಂಕ್ಲೆಲ್ಲ ನೀನು ಅರ್ಕಂಜಿನ ಬಂದ್ವಿ ఓ మీరు పెద్దనే ಅಲ್ಲೇ ಪಂಚಮಂತಿನ ಅಡಿಗೆ ಇತ್ತ ನೆಕ್ಸ್ಟ್ ದಾದ ನೆಕ್ಸ್ಟ್ ಒಂದು ನಿಮಿಷ ఆతిజీ పోలే ఎంకల మరు ಆಂಡ ನಿಕ್ಕ ಫೋನ್ ಬರ್ತದ ಇಜ್ಜಿ ಫೋನ್ ఒక తాయ సైప మరే పో మరే నెక్స్ట్ ఈ జనదాని లక్కుజీ ಎಂಕೆ ಯಾಲಕ್ಕು ಇತ್ತೆ ಲಕ್ಕು ಜಾನ್ దానా ಎಂಕೆ ಕಾಪಿ ಓಡು ಕಾಪಿ ತೇಪಡು ಮೋನೆಗಿ తప్పు ఎక్కడ పండి నీ చాతి అయితే నిన్ను ఇత్తే కాపీ ఎంచండి ఎక్కడ పండి నీ கொஞ்சி கைட்டு லாட்ட குழஞ்ச கைட்டு பாட்டு ಭಾಷೆ ಜನ್ನ ಮುಗಿಯರೇಜಿ ಚಾಂದ ಬಂಡಿ ಕೊಂಜಿ ಕೈಟು ಪಾಟೆ ಕೊಂಜಿ ಕೈಟು ಲಾಟೆ నెక్స్ట్ దాదా నేత నెక్స్ట్ దాదా డైలాగ్ నెక్స్ట్ ಅಲ್ಲಿ ಅಲ್ಲಿ ಡೈಲಾಗ್ నిన్న డైలాగా దాదాకి ಈತೆ ಏರಗಿಂದೆ ಗೊತ್ತಿಲ್ಲ సరితా దాదాడిదే ಈ ಲೆಜ್ಜನಿನ ಪೊರ್ತುಡು ಬತ್ತಿದೆ ಮೇನನ ಆರಾಧ ಬತ್ತಿದೆ ಕಲ್ಲು ವಕೀಲರೇ ಅರದ ಬತ್ತ ತೋಜಾರೇಜ వచ్చి బక్క సరితా ఆయన నిన్న ఆరాధపతినగా నీకు దాదాడిదే ಅಲುಮನಿ ತಿಜಾಲತ್ತ ಒಂತೆ ಬರ್ತಾನ ಯಾನು ಮಣಿ ಪಡಾತಿ ಇತ್ತೆ ನೆಕ್ಸ್ಟ್ ಬರುಡ ದೇ ಆಂಡ ಆಂಡ ಈತ ಆಯ ಸೈಪ ಪುಣ್ಯಾತ್ಮ ಫೋನ್ ಬರ್ತಾನ ನಿಕ್ ಮಾಡ್ದ ಸಮಯ ನೆಕ್ಸ್ಟ್ ದಾದ ಏನ್ ಫೋನ್ ಬಂತೇರ್ ಇಂಕ ನೆನಪಿ ಜಾರ್ ಬರ್ರಂಡಿ ನೆಟಿ ನೇಟ್ ಬರ್ರಂಡ ಪಾಪ ಬರಡಿ ಬರಡ ಬರಡಿ ಬಲ ಹೃದಯ ಸಮುದ್ರ ಕಲಕಿ ಹೊತ್ತಿದ ದ್ವೇಷದ ಬೆಂಕಿ ರೋಷಾಗ್ನಿಜ್ವಾಲೆ ಉರಿದುರಿದು ಓಡಿ ಆ ಕಡೆ ಬರ್ತದ ಕುಡೋಡೆ ಬಾರಿ ಪುಣೆ ಇಡ ಬಲ ಇತ್ತೆ ನೇನು ಇತ್ತೆ ಅರ್ಥ ಮಲ್ಪಗ ನಿನ್ನ ಬಡಿದೇರಿಯಾ ಬಡಿದಿ ಮೂಲ ಮರ ಅಂಚಿದ ಇಂಚುಂದು ಇತ್ತ ಯಾನಕೇನು ಆನ ಬಡಿದಿನಿ ಈ ಎಂಚಾರದ ಪತ್ಯ ಅಂದಿ ಓಡಿಗೆ ಏಬಿರಾ ವಕೀಲರು ಕೇಂದ್ರ ಇಂಚಂದವ್ರು ಆಡದ ಬತ್ತ ತೋಜಾಗ ಅಂದು ತೋಜ ಎಂಚಾರದ ಪತ್ಯ ಅಂತ ತೋಜಡೆಂಕ ಮರು ಸೃಷ್ಟಿ ಆತ ಮರು ಸೃಷ್ಟಿಗೆ ಈ ಎಕ್ಕರ್ದೇನ್ ಮಲ್ಪೇರ್ನ ಐಮನ್ ಪೇರ್ನ ಅಮ್ಮನ್ ಐತೆ ಪರ್ಮಿಷನ್ ಅದು ಜಾಯ್ ಒಂದು ಎಂಚಾರದ ಪತ್ಯ ಅಂತ ದಡಬಡ ವಕೀಲರೇ ಒಂಜಿ ಬೇಲೆ ಅನ್ಪಲಿ ಅವಳು ಆಲು ಎನ್ನ ಬಡದಿ ಆಯನ ಪುಗಿಯಲ್ಲಿ ತರದಿತ್ತಲ್ಲ ದೆಪ್ಪಲೆ ಆಯನ ಬಡದಿನ ಸೊಂಟ ಕೈ ಬಂದ ದಾಲಾಪಜಿ ಐ ಕೊಡ ನೀ ನಿನ್ನ ಬಡದಿಗೆ ಇಂಚ ಪುಗೆಲ ಹತ್ರ ಬಾರಿ ಬೆಚ್ಚಾಪನತ ಒಂದು ದಾದ ಒಂದು ಮರು ಸೃಷ್ಟಿ ಅವಲ್ಪ ಸುರು ಸೃಷ್ಟಿ ಅಂಡ ಐಕೆ ಕೊರು ಅಂಚ ಟೈಮ್ ಮಾಡು ಬುಡು ದಾದ ಟೈಮಿಂಗ್ ಉಂತಲೆ ವಕೀಲರೇ ಇಂಕ 2 ನಿಮಿಷ ನೆಟ್ ಆರಂದ ಎನ್ನಿದಿ ನಾನು 2 ನಿಮಿಷ ಆತಿಜಿ ಒಂಜಿ ಸೆಕೆಂಡ್ ಉಂಡು ಆತು ಜಾತಿಜಿ ಅತ್ಯ ನಿಕ್ ರೋಷ ಆಕ್ರೋಶ ದಾಲಜ್ಜೆ ಇಜ್ಜಿ ಮರು ಸೃಷ್ಟಿ ಆತ ಚಕ್ಕೆ ನಿನ್ನ ಬಡದಿ ಪುಣ್ಯಾತ್ಮ ಅದಾನ ಚಾನ್ಸ್ ಮಾರೆ ಎಂಕಲ್ನ ಸೊಂಟ ಒತ್ತರ ಜಯ ಪಾತದಿತ್ತುಲೆಗೆ ತಯ್ಯಡಿ ಇತ್ತ ನಿನ್ನ ತಪ್ಪು ಗೊತ್ತಾನತ ನಿಂಗೆ ತಪ್ಪು ಮಲ್ತೀನಿ ತಪ್ಪು ವಕೀಲರೇ ತಪ್ಪು ಯಾನ್ ಇಂಚೆನೆ ಬಿಡು ಪೂಜಿ ಯಾನ್ ಕೇಸ್ ಕೊರ್ಪೆ ನೀಕ್ ಮತ್ತ ದಯ ಕೇಸ್ ಪುಣ್ಯಾತ್ಮ ಸತ್ಯ ಬನ್ನಡ ವಕೀಲರೇ ನೆಟ್ಟದ ಎನ್ನಲ ತಪ್ಪು ಇಜ್ಜಿ ನಿಜವಾದ ಎನ್ನ ಬೊಡೆದಿ ಬಣ್ಣ ಪಾತೆರ ಅಂಚಿಂಚಾದ ಯಾನ್ ತತ್ತದು ಬೋದು ಯಾನ್ ನಿಜವಾದ ಯಾನ್ ಅಂಚ ಮಲ್ಪುನ ಎತ್ತು ನಮ್ಮ ದಾಯ ಕಂಪ್ಲೇಂಟ್ ಕೊರು ದಾಲ ಪೂಜಿ ಇತ್ತದ ನೆಟ್ಟು ಕಂಡನಾಯ ಕಳುವೆ ಎತ್ತು ಪಂಡನಾಯ ಕಳುವೆ ಎತ್ತು ಅಂಚಾಪು ನಮ್ಮ ದಾಳಜ್ಜಿ ನಮ್ಮ ಹುಡುಗ ಇಂಚ ನಮ್ಮ ಕಾನೂನ ಸರಿಜ್ಜಿ ನಮ್ಮ ಕಾನೂನು ಇಂಚ ಉಂಡು ಅನೈತಿಕ ಸಂಬಂಧ ಅಪರಾಧ ಆತಂದು ಕಾನೂನೇ ಬಂತನತೆ ಸುಪ್ರೀಂ ಕೋರ್ಟ್ ಬಂತುಜ ಅಂಚ ಬಂಡದ ಯಾನ್ ಅಂಚ ತಪ್ಪು ಮಲ್ಪೇರ ಬೋಪುಜಿ ನಮ್ಮ ತಪ್ಪು ಮಲ್ಪುನಲ್ಲ ತಪ್ಪು ನೆಕ್ಕೆಪುರ ಅಂಚ ಮಲ್ಪೇರಲ್ಲಿ ನಮ್ಮ ಈ ಕಾನೂನು ದಾನೆ ಆತ ನಿಂಜಿ ಗೊತ್ತುಂಡೆ ವಕೀಲ ರೀತಿ ಇರಿ ಎಂಕ ಪನ್ಪುನಾರು ಯಾನ್ ದಾಯ ಪನ್ಪುಣ ಯಾನ್ ತಪ್ಪು ಮಂತದೆ ಈ ತಪ್ಪು ಪ್ರಾಯಶ್ಚಿತವಾದ ಯಾನ್ ಪನ್ನೊಂದುಲ್ಲೆ ನಮ್ಮ ಕಾನೂನು ಇಂಚ ಅದನ್ನು ಪಣ್ಣಗ ಇನಿತವರಿ ತಪ್ಪು ಮಂತೆ ಅಂದಾಂಡ ಆಯೆ ಪೋನಗನೆ ಉಲೈ ಪೋನನೆ ಗೊತ್ತುಂಡಾಗಿ ಪಿದೈ ಬರ್ರೆ ಆಪುಂಡು ಪಂಡು ಅಪರಾಧ ಮಂತ್ರಿ ಅತ್ಯಾಚಾರ ಅನಾಚಾರ ಇಂಚಿನ ಮಂತ್ರಲ್ಲ ಆಯೆ ಪೋನಗನೆ ಪಿರ ಬರ್ಪೆಂದು ಪಂಡದು ಬೋಪಿ ಅಂಚಿನ ಕಾನೂನು ಆಯರ ಬಳಿ ನಮ್ಮ ಕಾನೂನು ಇಂಚ ಪಣ್ಣಗ ನಮ್ಮಿತ ಚಾಲಿಯನ ಬಲೆದೆತ್ತಿಲೆಕ ಉಂಡು ಇನಿ ಚಾಲಿಯನ ಬಲೆದೆಪ್ಪು ಮನದಾನಿ ಅವೇ ಚಾಲೆ ಕೂಡ ಬಲೆ ಕಟ್ಟು
ಅಂಚಿನ ಉಲಾಯಿಪುನೆ ಬಿರ ಬತ್ತು ಕೂಡ ಅಂಚಿನೇ ಘಟನೆ ಮಲ್ಪುವೆ ಐಕ್ ನಮ್ಮದ ಚಾಲಿನ ಬಲೆ ಕಟ್ಟುಲೆ ಕಾಯರೆ ಬಲ್ಲಿ ನಮ್ಮ ಬಲದೆಪ್ಪೆರೆ ಬಲ್ಲಿ ಆಯ್ನ ತರೆದೆಪ್ಪೋಡು ಚಾಲಿಯನ್ನು ಕೆರೋಡು ಚಾಲಿನ ಕೆರಂದಾನ ಮನದನಿ ಬಲೆಗಟ್ಟೇರ್ಲಜ್ಜಿ ನಮ್ಮ ಕಾನೂನಿಗೂ ಬೇತೆ ದೇಶದಲ್ಲಿ ಬಿಲೆಗಟ್ಟೇರ್ಲಜ್ಜಿ ಕುಚಿಟ್ಟಿ ಇತ್ತೆ ಪೂರ ಸರಿಯಂಡತ್ತ ಸರಿಯಂಡ್. ಸುರುಕು ತೂಲ ನಮ್ಮ ಏಪಲ ನೆರಕರೆ ಎಡ್ಡೆ ಬೋಡಿ ಪಣ್ಣೆ ದಾದ ನಮಕ್ ದಾದಾಳ ಸಮಸ್ಯೆ ಅಂಡ ಸುರು ಬರ್ಪುಣ ನೆರಕರೆ ದಕ್ಲಿ ಬೊಕ್ಕ ನಿನ್ನ ಸಂಬಂಧ ದಕ್ಲಿ ಬರ್ಪುಣ ಅವು ಪಲ್ಲೆ ಹೋಗ್ಲಿ ದಾಯ ಬಣ್ಣಾಗ ನಮ್ಮ ನೆರೆಕರೆಟ್ ಏರ್ಲ ಎಡ್ಡೆ ಪುಡ್ ನೆರೆಕರೆಟ್ ಹಾಲಾಯವರಲ್ಲಿ ಒಂಜಿ ಇಲ್ಲಡ ಮರಣ ಮಿನಿ ಅನ್ನಂದಾಂಡ ನಮ್ಮ ದೂರದ ಇತ್ತ ಪೂರ ಪಿದಾಯುರುಡಪ್ಪುನ ಅಕ್ಲೆ ಫೋನ್ ಬಂತು ಬಣ್ಣಾಗ ಪೊರ್ತೆ ಪುನಃ ಕುರಿವು ಅವು ಒರಿಯೋಡ ಬರಿತಲ್ಲದೆ ಬತ್ತದ ಐಕೆ ಸೇರೋಡು ಐಕೆ ನಮ್ಮ ನೆರೆಕರೆ ಹಾಲಾಯರೆ ಬಲ್ಲಿ ನೆರೆಕರೆಟ್ ಎಡ್ಡೆ ಬೋಡು ನಮ್ಮ ಇತ್ತ ಸರಿ ಅಂಡತ್ತ ಪೂರ ಸರಿ ಅಂಡತ್ತ ಬಲೆ ಹಾಕೋಷ್ಟು ಒಂಜಿ ಚಾಪರ್ಕ ಬಲೆ ಚಾಪರ್ಕ ಒಂಜಿ ಕೈಟ್ ಲಾಟ ಕುಳೊಂಜಿ ಕೈಟ್ ಬಾಟ ಒಂತೆ ಚಾಪುಡಿ ಪಾಡಿಲೆ ಓಕೆ ಒಂದು ಸೂಪರ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನಮ್ಮ VNR Gold ಬಂಗಾರ್ ಬಂಟ್ವಾಲ್. ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಜೋರಾಯಿನ ಚಪ್ಪಾಳೆ ಫಾರ್ VNR Gold ಬಂಟ್ವಾಲ್. ಓಕೆ ವೆಲ್ ಕಮಿಂಗ್ ಬ್ಯಾಕ್ ಟು ನಮ್ಮ ಜಡ್ಜಸ್ ಕೇನ್ಗ ಎಂಚಿನಾಂಡ್ ವಾ ನಮ್ನೆದ ತೆಲಿಕೆಡಕಲು ಎಂಜಾಯ್ ಮಲ್ದಿರ್ದಾದನ್ ಸುರುಕಾಲ್ ಶಶಿ ರಾಜ್ ರಾವ್ ಕಾವು ಬಾರಿ ಖುಷಿ ಅಂಡ್ ಎರಡು ಪಂಚಸ್ ಮಸ್ತ್ ಇತ್ತಂಡು ಒನ್ ಲೈನರ್ ಪಂಚ್ ಹಿಡ್ದದ ಇದು ಆ್ಯಕ್ಚುಲಿ ಸಿಚುವೇಶನಲ್ ಕಾಮಿಡಿ ಈಗೆಲ್ಲ ಕಾನ್ಸೆಪ್ಟ್ ಎಂಜಿನ ಇರ್ತದೆ ಸಿಚುವೇಶನ್ ಕಾಮಿಡಿ ಆ ಒಂಜಿ ಇಡೀ ಘಟನೆಯನ್ನು ಮರುಸೃಷ್ಟಿ ಮಲ್ಪನಂಚಿನ ಒಟ್ಟು ಈ ಕಟ್ಟುವ ಪ್ರಕ್ರಿಯೆ ಉಂಡದೆ ಅವು ಎಡ್ಡೆತ್ತಂಡು ಆಂಡ ಮುಲ್ಪ ಒಂಜಿ ಸಮಸ್ಯೆ ಎಂಜ ಬಂದಾಗ ಸಿಂಗಲ್ ಪಂಚ್ ಉಂಡದೆ ಸಿಂಗಲ್ ಪಂಚ್ ನಾಳ ಬೋಡುಂದಾಂಡು ಪ್ರತಿ ಒಂಜಿ ಡಯಲಾಗ್ ಇಡ್ಲ ಸಿಂಗಲ್ ಪಂಚ್ ನಾಳ ಬೋಡುಂದಾಂಡು ಆಂಡ ಒಟ್ಟು ನಿಕಲ ಪ್ರಯತ್ನ ಭಾರಿ ಖುಷಿ ಆಂಡು ಕಾನ್ಸೆಪ್ಟ್ ಮಸ್ತ್ ಖುಷಿ ಆಂಡು ಮಸ್ತ್ ಕ್ರಿಯೇಟಿವ್ ಆದಿತ್ತಂಡು ಬೊಕ್ಕ ಸುರೇಶರ್ನ ಡಯಲಾಗ್ ಪಂಚ್ ಆವಡು ಲಾಸ್ಟ್ ಮೆಸೇಜ್ ಆವಡು ಮಸ್ತ್ ಖುಷಿ ಆಂಡು ಆಲ್ ದಿ ಬೆಸ್ಟ್. ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ಶಶಿ ಸರ್ ಆ್ಯಂಡ್ ಅಂಚೆನೆ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಪನ್ಲೆ ಸರ್ ಮುಲ್ಪ ಇಡೀ ಒಂಜಿ ಆತಿನ ಸೀನ್ ಕೊಂಚ ರಿಪೀಟ್ ಮನ್ಪುನ ಎಂಚಿನುಂಡು ಐಕೆ ಆ್ಯಕ್ಚುಲಿ ಜಾಸ್ತಿ ಪಂಚ್ ತಿಕ್ಕೊಂಡೆ ಪಲ ಬಟ್ ಮುಲ್ಪ ಅವು ದಾದನೆ ಮಸ್ತ್ ಪರಿಣಾಮಕಾರಿಯಾದ ಬತ್ತಿಲ ಕಾಯ್ಜಿ ಆ ಕಾಮಿಡಿ ಅವು ರಿಪಿಟೇಷನ್ ಪಂಚ್ ಎಂಚಿನುಂಡು ಅವು ಪರಿಣಾಮಕಾರಿಯಾದ ಬತ್ತಿಲ ಕಾಯ್ಜಿ ಬಹುಶಃ ಐಕ್ ನಲ್ಲ ಒಂಜಾತ್ ಪ್ರಯತ್ನ ಮಂತನ ಕಾಮಿಡಿ ಕನಪುನಂಚಿನ ಮಸ್ತ್ ಸಾಧ್ಯತೆಗಳು ಇತ್ತನಲ್ಪ ಆ ಕಾಮಿಡಿ ಕಂತು ನಾಡ ಮಸ್ತ್ ಪಂಚಸ್ತಿಕ್ಕರೆ ಸಾಧ್ಯತೆ ಇತ್ತನು ಬಟ್ ಓವರಾಲ್ ಪರ್ಫಾರ್ಮೆನ್ಸ್ ಎಂಚಿನುಂಡು ಮಾತಿರ್ನ ಆ ಕ್ಯಾರೆಕ್ಟರ್ನ ಭಾರಿ ಶೋಕು ಪರ್ಫಾರ್ಮೆನ್ಸ್ ಬಂದಿರಿ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ಮೈಮ್ ರಾಮದಾಸ್. ಸೊ ಇನ್ನಿತ ನಮ್ಮ ಗೆಸ್ಟ್ ಜಡ್ಜ್ ನಮ್ಮೊಟ್ಟಿಗೆ ದ ವೆರಿ ಯಂಗ್ ಆ್ಯಂಡ್ ಟ್ಯಾಲೆಂಟೆಡ್ ಶೋಭರಾಜ್ ಪವರ್ ಸರ್ ಪನ್ಲೆ. ನಮಸ್ತೆ ಮಾತಾಡಿಗ್ಲಾ ಕಾನ್ಸೆಪ್ಟ್ ವೈಸ್ ಸಖತ್ತಿತ್ತು ಬಟ್ ಒಂಚೂರು ಒಂಚೂರು ಪ್ರಾಕ್ಟೀಸ್ ನಲ್ಲ ಬೋಡಿತ್ತು ನಂದಾಂಡೆ ಒಂದು ತಟ್ ಅವೆಜ್ಜೆ ಮಟ್ಟ ಮಜಾ ಆಯ್ತು ನಾವು. ಎನಿವೇಸ್ ಆಲ್ ದಿ ಬೆಸ್ಟ್ ಮಾತಾಡಿಗ್ಲಾ. Yes sir, thank you so much. Thank you Shurishana. So well, as usual it's a CPL season award korpunanchina bortu. So I would like to call upon the sales manager Sun Premium Refined Sunflower Oil Deepak dayamaltu vedikeda mitu barodu ಅಂತ ವಿನಂತಿ ಮಾಡ್ತಂದಲ್ಲ ರಿಗೆ ಜೋರಾಯಿನ ಒಂದು ಚಪ್ಪಾಳೆ. So Subrai Pai, Suchitra and Prabha Theatre. So please dayamaltu arla vedikeda mitu barodu. So can we have the season award? Can we have the memento for our powered by sponsorer, that is Sun Premium Refined Sunflower Oil. Thank you so much. Okay, so well, ನಮ್ಮ ಈ ಎಪಿಸೋಡ್ ಮುಗಿಪುನಂಚಿನ ಹೊರತು ಸೊ ಇನ್ನಿತ ಕಾರ್ಯಕ್ರಮಕ್ಕೆ ಇನ್ನಿತ ಎಪಿಸೋಡ್ಗೂ ನಮ್ಮೊಟ್ಟಿಗೆ ಶೋಭರಾಜ್ ಪಾವರು ಲೇರು. ಸೊ ರಡ್ಡು ಟೀಮ್ದ ಪರ್ಫಾರ್ಮೆನ್ಸ್ ತೂದು ಅರೆಗಳೊಂಚೂರು ಖುಷಿ ಆ್ಯಂಡ್ ಎಡೆ ಪಾತೆರೆ ಪುರ ಪಂಡೇರ್ ಆ್ಯಂಡ್ ಅರ್ನ ಗೈಡೆನ್ಸ್ ಮತ್ತು ಆರ್ ಪಂಡೇರ್ ಆ್ಯಂಡ್ ಅನಿಸಿಕೆ ಪುರ ಪಂಡೇರ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮಿಂಗ್ ಹಿಯರ್ ಶೋಭಣ್ಣ. ಆ್ಯಂಡ್ ಒಂಜಿ ನೆನಪಿನ ಕಾಣಿಕ ಟೋಕನ್ ಆಫ್ ಲವ್ ಫ್ರಮ್ V4 ನ್ಯೂಸ್ ಚಾನೆಲ್. ಜೋರಾಯಿನ ಚಪ್ಪಾಳೆ ಫಾರ್ ಶೋಭರಾಜ್ ಪಾವೂರ್. ಥ್ಯಾಂಕ್ ಯು ಸೋ ಮಚ್. ರಡ್ಡು ಟೀಮ್ಸ್ ನಡುಟು ಏರೆಗ್ ಪ್ರೀಮಿಯರ್ ರೌಂಡ್ಸ್ ದ ವಿನ್ನರ್ ಡಿಕ್ಲೇರ್ ಮಲ್ಪನಂಚಿನ ಪೊರ್ತು. ಸೊ ರಡ್ಡು ಟೀಮ್ ಬಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಗೋ ಹಿಲ್ ಸಾಕ್ಷಿ ಆ್ಯಂಡ್ VNR ಬಂಗಾರ್ ಬಂಟ್ವಾಲ್. ಓಕೆ, ಸೊ ರಡ್ಡು ಟೀಮ್ದ ಬಾರಿ ಶೋಕ್ದ ಪರ್ಫಾರ್ಮೆನ್ಸ್ ಕೊರಿಯರ್. ಸೊ ಸುರುಕು ಪರ್ಫಾರ್ಮೆನ್ಸ್ ಕೊರ್ನಿ ಗೋ ಹಿಲ್ ಸಾಕ್ಷಿ. ಸೊ ರಾಮ್ ಸರ್ ಅಂಚೆನೆ ಶಶಿ ಸರ್ ಒಟ್ಟಿಗೆ ಸೇರಿದು ಗೋ ಹಿಲ್
ಸಾಕ್ಷಿ ಟೀಮ್ಗೂ ಕೊರ್ನಂಚಿನ ಮಾರ್ಕ್ಸ್ ಈಸ್ 144. So well, book a performance maltinanchina team VNR Bangar Bantwal. VNR Gold Bangar Bantwal. Mukulna marks. Radjana judges ಒಟ್ಟಿಗೆ ಸೇರಿದು 120. Congratulations and 2 points on the board for Go Hill Sakshi, and better luck next time and wonderful performance from both the teams. Joraina Chapade, thank you so much. Thank you Shobraj Baur, thank you Go Hill Sakshi, and thank you VNR Gold Bangar Bantwal. Thank you. Okay, well, so Nikul Materla ini munku muda banji nilke teltaran manenga mudu. So bari shoku danchino ni telikeda ಕಾರ್ಯಕ್ರಮ ನಮ್ಮ Comedy Premier League Season 2. Finally, this is V4 News in association with Kalyan Jewellers presents Comedy Premier League Season 2, powered by Sun Premium Refined Oil and Aruna Masala. And this is Vijay Vinay signing off from this program. Until then, bye bye, take care, and stay tuned to Comedy Premier League Season 2.